ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ವಿಶೇಷ ಅಭ್ಯರ್ಥಿರಾದ ಶ್ರೀ ಸುಮಿತ್ ಸೋರ್ನಾಡು ಕರ್ನಾಟಕ ರಾಜ್ಯ ಕುಂಬಾರ ಯುವ ವೇದಿಕೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಮೇರಿನ ಗೌರವಪಸ್ತಿನ ಸ್ವಾಗತ ಮಂತೊಂದು ಸುಮಿತ್ ಕನೋತಿಥ ಪ್ರೊಪರೇಟರ್ ಶ್ರೀ ಅರಸು ಇಂಟೀರಿಯಲ್ ಬೊಕ್ಕ ಎಕ್ಸ್ಟರ್ನಲ್ ಸೊಲ್ಯೂಷನ್ ಮ್ಯಾಂಗ್ಳೂರು ಅಂಚನೆ ಶ್ರೀ ಶಶಾಂಕ್ ಮಾಲಕರು ಭವಾನಿ ಮಾರ್ಬಲ್ಸ್ ಬೊಕ್ಕ ಗ್ರಾನೈಟ್ಸ್ ಮಂಗಳೂರು ಅಂಚನೆ ಸುನಿಲ್ ತೇವಲ ಅಧ್ಯಕ್ಷರು ಶ್ರೀ ಜೈ ವೀರಾಂಜನ ವ್ಯಾಯಾಮ ಶಾಲೆ ಕುತ್ತಾರು ಶ್ರೀ ರಕ್ಷಿತ್ ಪವರ್ ಸಿವಿಲ್ ಇಂಜಿನಿಯರ್ ಅಂಚನೆ ಶ್ರೀ ದೀಕ್ಷಿತ್ ಸಿವಿಲ್ ಇಂಜಿನಿಯರ್ ಮಗಳನ್ ಪೂರ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ವೇದಿಕೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಶ್ರೀ ಅನಿಲ್ ದಾಸ್ ಮೇರ್ನ ಸಾರಥ್ಯ ನಡಪಣಂಚಿನ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ಬತ್ತಿಂಚಿತ್ತಿನ ಮಾತಾ ಸ್ವಜಾತಿ ಬಾಂಧವರನ್ನು ಅಂಚನೆ ಆಡಳಿತ ಕಮಿಟಿ ಸದಸ್ಯರನ್ನು ಅಂಚನೆ ಮಹಿಳಾ ಘಟಕ ಸದಸ್ಯರನ್ನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಇತ್ತೆ ಸುರುಕಾದ ಪ್ರಾರ್ಥನೆ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾದ ಬತ್ತಿನ ಶ್ರೀ ಸುಮಿತ್ ಸೋರ್ನಾಡು ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರ ಯುವ ವೇದಿಕೆ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ಸುಮಿತ್ ಸೋರ್ನ ಮೇಲಿನ ಪ್ರೀತಿಪೂರ್ವಕ ರಂಜಿತ್ ಉಚ್ಚಿಲ್ ಪ್ರಧಾನ ಕಾರ್ಯದರ್ಶಿ ಮೇರೆ ಸ್ವಾಗತ ಮನ್ಪಡೋದು ನಾನು ಕೇಳೋದಿಲ್ಲ. ಹನ್ನೊಂಜಿ ಮುಖ್ಯ ಅತಿಥಿಯನ್ನು ಶ್ರೀ ಕಿಶೋರ್ ಕಣುತಿತ ಪ್ರೊಪರೇಟರ್ ಶ್ರೀ ಅರಸು ಇಂಟೀರಿಯಲ್ ಬೊಕ್ಕ ಎಕ್ಸ್ಟರ್ನಲ್ ಸೊಲ್ಯೂಷನ್ ಮ್ಯಾಂಗ್ಳೂರು ಮೇರೆಲ್ನ ಈ ಒಂಜಿ ಕ್ರೀಡಾಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಉದಯ್ ಭಾಗ್ಯಮಾರ್ ಸೇವಾದಳಪತಿ ಮೇರೆ ಬತ್ತದು ಸ್ವಾಗತ ಮನ್ಪಡೋದು ಕೇಳೋದಿಲ್ಲ. ಅಂಚನೆ ಈ ಒಂಜಿ ಸಭೆಗೆ ನನ್ನೊಂಜಿ ಮುಖ್ಯ ಅತಿಥಿಯನ್ನ ಶ್ರೀ ಮಾಲಕರು ಶ್ರೀ ಶಶಾಂಕ್ ಭವಾನಿ ಮಾರ್ಬಲ್ಸ್ ಬೊಕ್ಕ ಗ್ರಾನೈಟ್ ಮಂಗಳೂರು ಮೇರೆಲ್ನ ಈ ಒಂಜಿ 2026 ಕ್ರೀಡಾಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತ ಮತ್ತೊಂದು ನಾರಾಯಣ್ ದೇವ್ಪುರ ದೇವಂತದ ಬತ್ತದ ಸ್ವಾಗತ ಮನ್ಪಡೋದು ಕೇಳೋದಿಲ್ಲ. ನನ್ನಂಜಿ ಮುಖ್ಯ ಅತಿಥಿಯನ್ನ ಶ್ರೀ ಸುನಿಲ್ ತೇವಲ ಅಧ್ಯಕ್ಷರು ಶ್ರೀ ಜೈ ವೀರಾಂಜನ ವ್ಯಾಯಾಮ ಶಾಲೆ ಕುತ್ತಾರು ಮೇರೆಲ್ಲ ಈ ಒಂಜಿ ಸಭೆಗೆ ಸ್ವಾಗತ ಮಂತೊಂದು ಮೇರೆಗೆ ರಘುಪತಿ ಕುತ್ತಾರ್ ದಯಮಂತದ ಪೂಕೋದು ಸ್ವಾಗತ ಮನ್ಪಡೋದು ಕೇಳೋದಿಲ್ಲ. ರಘುಪತಿ ಇಜ್ಜಿನ ಮೋಹನ್ ದಾಸ್ ಪಿಲಿಕೂರು ದಯಮಂತದ ಬತ್ತದ ಸ್ವಾಗತ ಮನ್ಪಡೋದು ಕೇಳೋದಿಲ್ಲ. ಅಂಚನೆ ನನ್ನೊಂಜಿ ಮುಖ್ಯ ಅತಿಥಿಯನ್ನ ಶ್ರೀ ದೀಕ್ಷಿತ್ ಸಿವಿಲ್ ಇಂಜಿನಿಯರ್ ಕೊಂಡವನ ನೇತ ಉದ್ಯಮನ ದೀಕ್ಷಿತ್ ಉಲ್ಲೇರ ಬೇರೆಲ್ನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ ಬೇರೆಲ್ನ ಈ ಒಂಜಿ ಸಭೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಅಂಚನೆ ಇನ್ನಿತ ಸಭೆತ ಅಧ್ಯಕ್ಷರನ್ನ ಶ್ರೀ ಅನಿಲ್ ದಾಸ್ ಅಂಬಿಕರೋಡ್ ಉಲ್ಲೇರ್ ಬೇರೆಲ್ನ ಈ ಒಂಜಿ ಸಭೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಹರೀಶ್ ದಯಮಂತದು ವೇದಿಕೆ ಬಂದು ಸ್ವಾಗತ ಮಾಡ್ಬಿಟ್ಟು ಕೇಳೋದಿಲ್ಲ. ಅಂಚನೆ ಮಹಿಳಾ ಘಟಕದ ಅಧ್ಯಕ್ಷರಾಯಣ ಸುಲೋಚಿನ್ ಅರಿನಕ್ಷ್ ಟೀಚರ್ ಒಳ್ಳೆ ಅಧ್ಯಕ್ಷರು ಮೇರೆಲ್ನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ ಮೇರೆಗೆ ರಾಜೀವ್ ಕೆಂಪು ಮನ್ ಬತ್ತದು ಪೂಕೂರ್ದು ಸ್ವಾಗತ ಮಾಡ್ಬಿಟ್ಟು ಕೇಳೋದಿಲ್ಲ. ಅಂಚನೆ ಸಂಘದ ಉಪಾಧ್ಯಕ್ಷರಾಯಣ ಸುಲೋಚಿನ್ ಟೀಚರ್ ಪರಿಯತ್ತೂರು ಮೇರೆಲ್ನ ಈ ಒಂದು ಸಭೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಪ್ರಭಾವತಿ ಅರೆಕಲ ಮೇರೆ ಬತ್ತದ ಸ್ವಾಗತ ಮಾಡಿ ಕೇಳೋದಿಲ್ಲ. ಅಂಚನೆ ಸಂಘದ ಮಾಜಿ ಅಧ್ಯಕ್ಷರ ಶ್ರೀ ಭಾಸ್ಕರ್ ಕುತ್ತಾರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಊರ್ದ ಅತಿಥಿ ಈಶ್ವರ್ ಮಾಸ್ಟರ್ ಉಳ್ಳೇರು ಮೇರೆಲ್ನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಐತಪ್ಪ ಕುತ್ತಾರ್ BSNL ಮೇರೆ ಬೈದೇರಿ ಮೇರೆನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ದಯಮಂತದ ಇರ ವೇದಿಕೆಗೆ ಬರೋಡು ಪಣದ ವಿನಂತಿ ಮಂತೊಂದುಲ್ಲೆ. ಐತಪ್ಪ ಕುತ್ತಾರ್ ದಯಮಂತದ ವೇದಿಕೆ ದಾರಿ ಬರೋಡು. ಅಂಚನೆ ಬತ್ತಿಂಚಿತ್ತಿನ ಮಾತಾ ಸ್ವಜಾತಿ ಬಾಂಧವರೇನು ಕುಲಾಲ ಸಂಘದ ಆಡಳಿತ ಕಮಿಟಿ ಸದಸ್ಯರೇನು ಅಂಚನೆ ಮಹಿಳಾ ಘಟಕ ಸದಸ್ಯರನ್ನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು
ಈ ಒಂಜಿ ಕಾರ್ಯಕ್ರಮದ ಕ್ರೀಡೋತ್ಸವ 2026 ನೇತ ಕಾರ್ಯಕ್ರಮದ ಉದ್ಘಾಟನೆ ಮನ್ಪಟ್ಟು ಬಂಡದು ಇನಿತ ಮುಖ್ಯ ಅತಿಥಿಯನ್ನು ಶ್ರೀ ಸುಮಿತ್ ಸೊರ್ನಾಡು ಬೊಕ್ಕ ಮಕ ಅತಿಥಿ ಸದಸ್ಯರ ವಿನಂತಿ ಮಂದೊಂದುಲ್ಲೆ. दीप ज्योतिर् परं ज्योतिर् दीप ज्योतिर् जनार्दनः दीपो हरतु मे पापं दीप ज्योतिर्नमोऽस्तु ते शुभं करोतु कल्याणम् आरोग्यं सुखसम्पदः द्वेषबुद्धिर्विनाशाय आत्मज्योतिर्नमोऽस्तु ते आत्मज्योतिर्प्रदीप्ताय ब्रह्मज्योतिर्नमोऽस्तु ते ब्रह्मज्योतिर्प्रदीप्ताय गुरुज्योतिर्नमोऽस्तु ते ॐ असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय ಓಂ ಶಾಂತಿ ಶಾಂತಿ ಶಾಂತಿ. ಉದ್ಘಾಟನೆ ಮಂತ್ರಿನ ಶ್ರೀ ಸುಮಿತ್ ಸೊರ್ನಾಡ್ ಬೊಕ್ಕ ಅತಿಥಿಗಳಿಗೆ ವಂದನೆ ಮಂತೊಂದು ಇನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮಾಧ್ಯಮ ಮಿತ್ರ ಹಬ್ಬಕ್ಕ ಅಂಚನೆ ಹೊಸ ಕುರಲದ ಮಾಧ್ಯಮ ಮಿತ್ರರು ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತರಲ್ಲಿ ಮಕ್ಕಳಿನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಇನಿತ ಈ ಒಂಜಿ 2026 ಕ್ರೀಡಾಕೂಟ ಬಾರಿ ಯಶಸ್ವಿಯಾದ ನಡಪಡಬಂಡದು ಶ್ರೀ ಸೋಮನಾಥ ದೇವೇರು ಅಂಚನೆ ಪರಿವಾರ ಶಕ್ತಿದ ಮಾತಾ ಶಕ್ತಿ ದೇವತೆಗಳ ವಂದನೆ ಮಂತೊಂದು ಇನಿತ ಈ ಒಂಜಿ 2026 ಕ್ರೀಡಾಕೂಟ ಉದ್ಘಾಟನೆ ಶ್ರೀ ಸುಮಿತ್ ಸೊರ್ನಾಡ್ ಮೇರೆಡ್ದು ರಡ್ಡು ಶುಭ ನುಡಿಯನ್ನು ಕೊರಡು ಯಾನ ವಿನಂತಿ ಮಂತೊಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯನ ಶ್ರೀ ಶಶಾಂಕ್ ಮಾಲಕರು ಭವಾನಿ ಮಾರ್ಬಲ್ಸ್ ಬೊಕ್ಕ ಗ್ರಾನೈಟ್ ಮಂಗಳೂರು ಬೇರೆ ಉಪಸ್ಥಿತಿಯರು ಬೇರೆ ರಡ್ಡು ಇತರ ನೋಡಿಕೊಂಡು ಬಂದು ಕೇಳದೊಳ್ಳೆ ವೇದಿಕೆ ಮಿತ್ತ ಹಾಸನ್ ರಾಂಚಿನ ಅನಿಲ್ ಅಣ್ಣ ಸುಮಿತ್ ಸರ್ನಾಡ್ ಕಿಶೋರ್ ಉಲ್ಲೇರ್ ಅಂಚನೆ ದೀಕ್ಷಿತೇರು ನಮ್ಮ ಮಸ್ತ್ ಆತ್ಮೀಯರ ಅಂಚನೆ ದೀಕ್ಷಿತೇರು ಉಲ್ಲೇರು ಅಂಚನೆ ಸುನಿಲ್ ತೇವ್ಲ ಮಾತೊಲ್ಲೇರು ಕುಲಾಲ್ ಸಂಘ ಕೊಲ್ಯ ನೇತ ಕ್ರೀಡಾಕೂಟಗು ಅಲ್ಲಂಡೆ ಬರೋಡನೆ ಬಂಡೇರು ಅಂಚ ಒಂಜಿ ಇಂಚಿನ ನಮ್ಮ ಸ್ಪಿರಿಟ್ ಉಪ್ಪುನ ಒಂಜಿ ಅಧ್ಯಕ್ಷರಿತ್ತೆ ದುಂಬುದ ಭಾಸ್ಕರನ ಅಂಚನೆ ಇತ್ತದ ಅನ್ಲನ್ ಅಂಚನೆ ಈತ ಸ್ಪಿರಿಟ್ ಉಪ್ಪುನ ನೇನೊಂಜಿ ಆರ್ನ ಬಿಸ್ನೆಸ್ನ ನಡುಟು ಈತ ನೇ ಕೊಂದರಡು ಬಿಸ್ನೆಸ್ನ ನಡುಟು ಈ ಸಾಮಾಜಿಕವಾದ ಒಂಜಿ ಬೇಲೆ ಮಲ್ಪಡು ಪನ್ಪುನ ಉದ್ದೇಶಡು ಈತ ಮಾತ ಒಂಜಿ ಆರ್ಗನೈಸ್ ಮಂತೊಂದುಲ್ಲೇರು ಇಂಚಿನಾರು ನಮಕ್ಲೊಂಜಿ ಸ್ಫೂರ್ತಿ ಪನೊಲಿ ಅಂಚದು ಪುನಗ ಆರ್ಲ ಬೊಕ ಆರ್ನ ತಂಡು ಮಾತೆರೆಗ್ಲ ಶುಭಾರಿಸೋ ಒಂದು ಇಂಚಿನ ಮಾತ ನನಾತ್ ಇಂಚಿನ ಒಂದು ಪ್ರೋಗ್ರಾಮ್ ಅವಾರ್ಡ್ ಕಲ್ಚರಲ್ ಅವಾರ್ಡ್ ಸ್ಪೋರ್ಟ್ಸ್ ಅವಾರ್ಡ್ ಜಿಲ್ಲಾ ಮಟ್ಟಡು ಕುಲಾಲ್ ಸಂಘ ಒಂಜಿ ಆರ್ಗನೈಸ್ ಮಲ್ಪಡು ಪನೊಂದು ಎನ್ನ ರಡ್ಡು ಬಾತೆರನು ಮುಗಿತಾನ ಮಂತು ಈ ಒಂಜಿ ಕ್ರೀಡಾಕೂಟ ಅತ್ಯಂತ ಯಶಸ್ವಿವಾಡು ಪನ್ಪನ ಶುಭ ನುಡಿ ಕೊನಾಚ ಶಶಾಂಕ್ ಮೇರೆಗೆ ವಂದನೆ ಮಂತೊಂದು ನನಂಜಿ ಮುಖ್ಯ ಅತಿಥಿ ಸುನಿಲ್ ತೇವಲೋಲೇರು ಅಧ್ಯಕ್ಷರು ಶ್ರೀ ಜೈ ವೀರಾಂಜನೇಯ ಶಾಲೆ ಬೇರೆ ರಡ್ಡು ಶುಭ ನುಡಿ ಕೊಡ್ಪನ ಕೇಳೋದಲ್ಲ ಅತಿಥಿ ಗಣ್ಯರೇ ಇತ್ತೆ ಪಾತೆರ್ ಅಂಚಿನ ಟೈಮ್ ಆಗ್ತದೆ ಪಂಡ ದುಂಬುದ ನೆಟ್ಟು ಉಂತದಾರು ಅಂಚೆನ ಇಟ್ಟು ಜಾಸ್ತಿ ಪಾತೆರೆಲ್ಲ ಪೋಪುಜಿ ಒಂಜಿ ಸಮಾಜದ ಈ ನಮ್ಮ ಸಮಾಜನ ಒಟ್ಟುಗೂಡಿಸೋಡಂಡ ಐಕೊಂಜಿ ಕ್ರೀಡೆಲ ಮುಖ್ಯವಾದುಪ್ಪುನು ಆ ಕ್ರೀಡೆದ ಮುಖಾಂತರ ಯುವಜನರನ್ನು ಒಟ್ಟು ಸೇರ್ಪೇರೆ ಕ್ರೀಡೆಲ ಒಂಜಿ ಕಾರಣ ಐತು ಒಟ್ಟಿಗೆ ಆಯ್ತು ನಡುಟು ಸಾಂಸ್ಕೃತಿಕವಾದಲ ನಮ್ಮ ದುಂಬು ಪೋಡ್ ಪಂಚಿನ ಒಂಜಿ ಪಾತೆರ ಪನ್ನೊಂದು ಇನಿ ನಮ್ಮ ಸಮಾಜೋಡು ಮಸ್ತ್ ಜನ ಎಡೆಡ್ಡೆ ಜಾಬ್ ಉಡುಪಿನಕಲು ಮಸ್ತ್ ಜನ ಉಳ್ಳೇರು ಅಕ್ಲೇನು ಪೂರ ಒಟ್ಟು ಸೇರಿದು ಇನಿ ನಮ್ಮ ಸಮಾಜ ದುಂಬುದ ದಿನೊಟ್ಟು ನಲ್ನಾತ್ ಒಂಜಿ ಮುಂದುವರಿ ಬರೋಡು ಪನ್ಪಂಚಿನ ನಲ್ಲ ಒಂಜಿ ನಮ್ಮ ಒಂಜಿ ಶಕ್ತಿಯಾದ ತೋಜೋಡು ಪನ್ಪಂಚ ಪಾತೆರ ಪನ್ನೊಂದು ಈ ಒಂಜಿ ಕ್ರೀಡಾಕೂಟವನ್ನು ಆಯೋಜನೆ ಮಾಡ್ತೀನಂಚಿನ ಕುಲಾಲ ಸಂಘದ ಮಾತೆರೆಗಿಲ್ಲ ಎಂಕಲ ವ್ಯಾಯಾಮಶಾಲೆದ ಪರವಾದ ಅಭಿನಂದನೆ ಕೊರೊಂದು ಏನಾರಡು ಪಾತೆರನ್ನು ಇದೆ ಅಂತ ಮಾತಾ ಅತಿಥಿಗಳೆಲ್ಲೂ ಅಕ್ಲ ಶುಭ ನುಡಿ ಕೊಡ್ತೇರು ಇತ್ತೆ ಸಂಘದ ಅಧ್ಯಕ್ಷ ಅನಿಲ್ ದಾಸ್ ಮೇರೆರಡು ಶುಭ ನುಡಿಕೊಂಡು ಕೇಳದಲ್ಲೇ ಗ್ರಾಮ ದೇವರಾಯನ ಸೋಮನಾಥನ ಪಾದಗೆ ಅಡ್ಡು ಬರೊಂದು ಕುಲದೇವರಾಯನ ವೀರಣ್ಣನ ದೇವರನ್ನು ಸ್ಮರಣೆ ಮಂತೊಂದು ಕುಲಾಲ ಸಂಘ 2022 ಇಂಥ ಕ್ರೀಡೋತ್ಸವದ ಈ ಒಂಜಿ ಕ್ರೀಡಾಕೂಟದ ಉದ್ಘಾಟನಾ ಸಮಾರಂಭ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಯುವ ಉದ್ಯಮಿ ನಮ್ಮ ಯುವ ವೇದಿಕೆದ ಜಿಲ್ಲೆದ ಒಂಜಿ ಜವಾಬ್ದಾರಿ ಇದು ಬಂಟ್ವಾಳ ತಾಲೂಕು ಅಧ್ಯಕ್ಷರಾಯನ ಸುಮಿತ್ ಸೊರ್ನಾಡುಲೇರು ಅವೇ ಲೆಕ್ಕ ಯುವಕರನ್ನ ಒಂಜಿ ಕ್ರೀಡಾಕೂಟ ಓವಣ್ಣ ಇತ್ತನ ಐಕೊ ಮಸ್ತ್ ಸ್ಫೂರ್ತಿಯಾದ ಮಂಜೇಶ್ವರಡು ಟಗಪರಾದಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮ ಒಂಜಿ ಸಂಘಟನಾತ್ಮಕವಾದ ತೊಡಗಿಸಿನಂಚಿನ ಉದ್ಯಮಿ ಆಯ್ನಂಚಿನ ಕಿಶೋರ್ ಉಲ್ಲೇರು ಅವೇ ಲೆಕ್ಕ ಇತ್ತಾತೆ ಒಂಜಿ ಗ್ರಾನೈಟು ಬಿಸ್ನೆಸ್ ನಮ್ಮ ಕುಲಾಲ ಒಂಜಿ ಬಂಧು ನಕಲಿನೊಟ್ಟಿಗೆ ಒಂಜಿ ಉದ್ಯಮ ಸಕ್ರಿಯವಾದಿತ್ತು ಪುಂಡರಕ್ಷರನ
ಒಂಜಿ ಗೈಡೆನ್ಸ್ ನನ್ನ ಮಗೆ ಆಯ್ನಂಚಿನ ಶಶಾಂಕ್ ಉಲ್ಲೇರ್ ಭವಾನಿ ಗ್ರಾನೈಟ್ಸ್ದ ಅರೆಗ್ಲ ಅಭಿನಂದನೆ ಮಂತೊಂದು. ಸುನಿಲ್ ತೇವಲ ಇಡೀ ಒಂಜಿ ವ್ಯಾಯಾಮಶಾಲೆದ ಅಧ್ಯಕ್ಷ ಆದ ಸಾಮಾಜಿಕವಾದ ಧಾರ್ಮಿಕವಾದ ಮಸ್ತ್ ಕೆಲಸ ಮಂತಿನಂಚಿನ ಸುನಿಲ್ ತೇವಲ ಉಲ್ಲೇರು. ಅವಿತಾತೆ ಇತ್ತಾತೆ ಇವ ಒಂಜಿ ಇಂಜಿನಿಯರ್ ಆದ ನಮ್ಮೊಟ್ಟಿಗೆ ನಮ್ಮ ಸಮಾಜದ ಒಂಜಿ ಹೆಮ್ಮೆ ಆದ ಇತ್ತಿನಂಚಿನ ರಕ್ಷಿತ್ ಪವಾರ್ ಉಲ್ಲೇರು. ದೀಕ್ಷಿತ್ ಉಲ್ಲೇರು ಅರ್ಲ ಬರೋಡಿತ್ತು. ಅವೇ ಲೆಕ್ಕ ನಮ್ಮ ಮಾಜಿ ಅಧ್ಯಕ್ಷರು ಭಾಸ್ಕರ್ ಕುತ್ತಾರ್ ಉಲ್ಲೇರು. ಅವೇ ಲೆಕ್ಕ ಸುಲೋಚನ್ ಟೀಚರ್, ಅರಿನಾಶ್ ಟೀಚರ್, ಬೇತೆ ಬೇತೆ ನಮ್ಮ ಸಂಘದ ಜವಾಬ್ದಾರಿತಿನ ಬೇತೆ ಬೇತೆ ಸಮಿತಿ ಪುನಃ ಮಾತ ಸದಸ್ಯರೇ ಅವೇಲಕ್ಕ ಕ್ರೀಡಾಕೂಟಕ್ಕೆ ಬೈದಿನಂಚಿನ ಮಾತ ಸಮಾಜದ ಅಭಿಮಾನಿ ಬಂಧುಲೆ ಅವೇಲಕ್ಕ ಕ್ರೀಡಾ ಅಭಿಮಾನಿಲೆ ಸೇರ್ದಿನ ಪೂರ ಜೋಕ್ಲೆ. ಇನಿ ಕೊಲ್ಯ ಕುಲಾಲ ಸಂಘದ ಈ ಸರ್ತ 2025-27 ವಲಯದ ಒಂಜಿ ಅಧ್ಯಕ್ಷ ಆದ ಭಾಸ್ಕರ್ ನಮ್ಮ ಕುತ್ತಾರ 5 ಬಕ್ಕದ ಈ ಒಂಜಿ ಜವಾಬ್ದಾರಿ ತಂದು ಯಾನು ಈ ಸಾರಿ ಕ್ರೀಡಾಕೂಟ ಬಾರಿ ಒಂಜಿ ಯಶಸ್ವಿ ಆದ ಬಾರಿ ಮಲ್ಲ ಮಟ್ಟದ ಕ್ರೀಡಾ ಯೋಜನೆ ಅವಾರ್ಡು ಪಂಡದ ಒಂಜಿ ವಿಶೇಷವಾದ ನಮ್ಮ ಈ ಒಂಜಿ ಕುಲಾಲ ಸಂಘದ ವಾರ್ಷಿಕೋತ್ಸವದ ಈ ಸಮಾರಂಭ 61ನೇ ವಾರ್ಷಿಕೋತ್ಸವದ ಐತ ಒಟ್ಟಿಗೆ ಕ್ರೀಡೋತ್ಸವಲ 14 ಗ್ರಾಮಕ್ಕೆ ಸೀಮಿತವಾದ ನಮ್ಮ ಮಲ್ಲ ಮಟ್ಟದ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಒಂಜಿ ಟ್ರೋಫಿ ಐತೊಟ್ಟಿಗೆ ಎಡ್ಡೆ ಒಂಜಿ ಬಹುಮಾನದ ಮೊತ್ತ ದೀದು. ಇನಿ ತಾಲೂಕು ಮಟ್ಟದ ಜಿಲ್ಲಾ ಮಟ್ಟಡ್ಲ ಒಂಜಿ ಎಡ್ಡೆ ಒಂಜಿ ಬಹುಮಾನವಿದ್ದು ಟ್ರೋಫಿ ದಿ ಓಡುನಾಂಡ ಐಕೆ ಒಂಜಿ ಎಡ್ಡೆ ಒಂಜಿ ಸ್ಪಂದನೆ ತಿಕ್ಕದು ಬಾರಿ ಮಲ್ಲ ಒಂಜಿ ಕ್ರೀಡಾಕೂಟ ಯಶಸ್ವಿ ಆದ ಆ ಕಾರ್ಯಕ್ರಮ ಇಡೀ ಸಂಘಟನಾತ್ಮಕವಾದ ಕೊಲ್ಯ ಕುಲಾಲ ಮಂದಿರದ ಒಂಜಿ ಅಸ್ತಿತ್ವ ಐತೊಟ್ಟಿಗೆ ಸಂಘಟನೆಗೆ ಹೆಚ್ಚಾತ್ ಸಮಾಜ ಬಂಧುಲು ಸೇರೋಡು ಪಂಪು ಮಲ್ಲ ಉದ್ದೇಶದ ಇದು ಈ ಕಾರ್ಯಕ್ರಮ ಆಯೋಜನೆ ಮಂತದ ಆಂಡ ಯಾನೊಂಜಿ ಈ ಒಂಜಿ ಪಾತ್ರ ಪನೋಡೆ ಹಾಪುಂಡು ದೇಪಂಡ ನಮ್ಮ ಇಡೀ ಕುಲಾಲ ಸಮುದಾಯ ಜಿಲ್ಲೆಡು ಇತಿಹಾಸ ಇತ್ತಿನಂಚಿನ ನಮ್ಮ ಕೊಲ್ಯ ಕುಲಾಲ ಸಮುದಾಯ ಆಂಡ ಇತಿಹಾಸ ಜವನಿಯರು ಶಶಾಂಕ್ ಅದುಪ್ಪು ನಮ್ಮ ಕಿಶೋರ್ ಅದು ಪೂರ ಒಂಜಿ ಸೀಮಿತವಾದ ಒಂತೆ ಜನ ಎದುರು ಬರೋದಿಲ್ಲೇರು ಆಂಡ ನನಾತ್ ಉದ್ಯಮಿ ನಕ್ಲು ನನಾತ್ ಕ್ರೀಡಾ ಸ್ಫೂರ್ತಿ ಆದ ಬೇತೆ ಬೇತೆ ಸಾಮಾಜಿಕ ಬೊಕ್ಕ ಧಾರ್ಮಿಕ ಕ್ಷೇತ್ರದ ಉಪ್ಪುನಂಚಿನ ನಾವತ್ತೋ ನಮ್ಮ 14 ಗ್ರಾಮಡು ಮಸ್ತ್ ಜನ ಉಲ್ಲೇರು ಆಂಡ ಈ ಕ್ರೀಡಾಕೂಟಾಗ ನಮ್ಮ ಎನ್ನಿನಾತ್ ಸ್ಪಂದನೆ ತಿಕ್ಕೊಂದಿಜ್ಜಿ ವರ್ಷಲಾತೆ ಏರು ಭಾಗವಹಿಸಿರು ಅಕ್ಲು ಮಾತ್ರ ಭಾಗವಹಿಸಿರು ಏರು ನಮ್ಮ ಸಕ್ರಿಯ ಆದುಲ್ಲೇರು ಅಕ್ಲು ಮಾತ್ರ ಸಕ್ರಿಯ ಏತು ಯುವಕರು ಬೇತೆ ಬೇತೆ ತಿಕ್ಕಡು ಒಂಜಿ ಸಾಮಾಜಿಕವಾದ ಕ್ರೀಡಾ ಸ್ಫೂರ್ತಿ ಇತ್ತಿನಕ್ಲು ಸಮಾಜದ ಮುಖ್ಯ ವಾಹಿನಿಗೆ ನಕ್ಕು ಬರೋಡು ನಮ್ಮ ಪನ್ನಗ ಬಾರಿ ಸಂಕೋಚಡು ಬಾರಿ ದುಮ್ಮಿ ಬೆರೆತುಪ್ಪೇರು ದಯಪಂಡ ನಮ್ಮ ಇತ್ತ ತೂಪ ಬೇತೆ ಬೇತೆ ಅವು ಸಮುದಾಯ ಅದುಪ್ಪು ಬೇತೆ ಬೇತೆ ಸಮುದಾಯ ಬಾರಿ ಬೆಳವಣಿಗೆ ಅವನುಂಡು ಅಕ್ಕಲ ಕ್ರೀಡೆ ಅದುಪ್ಪು ಸಾಮಾಜಿಕ ಅದುಪ್ಪು ಧಾರ್ಮಿಕಡು ಒಂಜಿ ಹೆಜ್ಜೆ ದುಮ್ಮು ಪೋಂದುಲ್ಲೇರು ಆಣ ನಮ್ಮ ಒಂಜಿ ಹೆಜ್ಜೆ ದುಮ್ಮು ಪೋಯಿನ ಅತ್ತೆ ನಮ್ಮ ಪಿರ ಬರೋದಿಲ್ಲ ಇತ್ಯಾತೆ ನಮ್ಮ ದೇವಸ್ಥಾನದ ವಿಷಯ ಅದುಪ್ಪು ಬೇತೆ ಬೇತೆ ಸಂಘಟನಾ ಪಕ್ಕವಾದಪ್ಪು ಬಾರಿ ಒಂಜಿ ವಿಷಯ ಅವಶ್ಯವಾದ ನಮ್ಮ ಜಿಲ್ಲೆಡು ಕುಲಾಲೇರ್ನ ಒಂಜಿ ಯುವ ಶಕ್ತಿ ಬಂಟ್ವಾಳ ಅದುಪ್ಪು ಬಲ್ತಂಗಡಿ ಅದುಪ್ಪು ನಮ್ಮ ಕಾರ್ಕಳ ಅದುಪ್ಪು ಮೂಡಬಿದ್ರೆ ಬಾರಿ ಸಂಘಟನಾತ್ಮಕ ಪೋಂದುಲ್ಲೇರು ಆಣ ಕೊಲ್ಯ ಪರಿಸರಡು ನಮ್ಮ ಸಂಖ್ಯೆ ದಿನನಿತ್ಯ ನಮಕ್ ಜಾಸ್ತಿ ಆವೊಂದು ಪುನಗ ನಮ್ಮ ಸ್ಫೂರ್ತಿ ದಾಖಲು ಕಮ್ಮಿ ಆಪೇರು ಐಕೋಸ್ಕರ ಯಾನು ಈ ಸರ್ತ ಒಂಜಿ ಅಧ್ಯಕ್ಷ ಅದು ಪನನುಲ್ಲ ನೆಕ್ಸ್ಟ್ದ ಕ್ರೀಡೋತ್ಸವ ಮನ್ಪುನಾಂಡ ಅವು 14 ಗ್ರಾಮಗತ್ತು ಇಡೀ ಜಿಲ್ಲೆಗೆ ಒಂಜಿ ಜವಾಬ್ದಾರಿ ಇದು ಅಕ್ಕರದ ಕರವೇಲ ಕೊರ್ದು ಕೊಲ್ಯ ಕುಲಾಲ ಸಂಘದ ನೇತೃತ್ವಡು ಮಲ್ಲ ಒಂಜಿ ಕ್ರೀಡಾಕೂಟ ಆಂಡು ಆ ಕ್ರೀಡಾಕೂಟಡು ಪ್ರತಿ ಒಂಜಿ ಯುವಕರಿಲ್ಲ ಪ್ರತಿ ಒಂಜಿ ಕ್ರೀಡಾಭಿಮಾನಿಲ್ಲ ಜಿಲ್ಲೆಯರ್ದು ಬತ್ತು ಭಾಗವಹಿಸಿದ ಮನ್ಪುಣಕ್ಕೆ ನನ್ನ ಒಂಜಿ ದುಮ್ಮು ಹಿರಿಯಕ್ಕಲು ದಾದ ಪಂತೇರು ಪಂಡ 14 ಗ್ರಾಮಕ್ಕೆ ಸೀಮಿತ ಅವೆಂಕ್ಲು ಆಧಾರ್ ಕಾರ್ಡ್ ಪುರ ಚೆಕ್ ಮನ್ಪೇರ ಪಂಡ 14 ಗ್ರಾಮಡು ಬರೋಡು ಪನ್ಪುಣಂಚಿನ ಅಪೇಕ್ಷೆ ಅಂಡ ಇತ್ತೆ 14 ಗ್ರಾಮತ್ತು ಇಡೀ ನಮ್ಮ ಜಿಲ್ಲೆಡಿತ್ತಿನ ತಾಲೂಕು ಮಟ್ಟದ ಪ್ರತಿ ಒಂಜಿ ಕ್ರೀಡಾ ಸ್ಫೂರ್ತಿಲ ಬತ್ತದು ಈ ಕೊಲ್ಯದ ಮಣ್ಣಡು ಕೊಲ್ಯ ಕುಲಾಲ ಸಂಘದ ನೇತೃತ್ವಡು ಆ ಕ್ರೀಡಾಕೂಟ ಆಯೋಜನೆ ಮನ್ಪೇಟೆ ಹಿಂಗೆ ಪಾಲ್ದೆತ್ತನೋಡು ಪನ್ಪುಣಂಚಿನ ಅವಕಾಶ ಹಾಕ್ಲಿಲ್ಲ ತಿಕ್ಕೋಡು ಪನ್ಪುಣಂಚಿನ ಈ ಒಂಜಿ ಅಧ್ಯಕ್ಷ ನಡು ಪಂಡದು ಇನ್ನಿತ ಕ್ರೀಡಾಕೂಟಾಗ ಮಸ್ತ್ ಟೀಮ್ದ ಬೈದೇರು ಎಡ್ಡೆ ಕ್ರಿಕೆಟ್ ಟೀಮ್ದಾಗ ಎಡ್ಡೆ ಬೈದರು ಅಂಡ ಮಹಿಳೆಯರ ನೆಟ್ ಥ್ರೋಬಾಲ್ ಅದುಪ್ಪು ವಾಲಿಬಾಲ್ ಅದುಪ್ಪು ಬೇತೆ ಬೇತೆ ಪಂದ್ಯಾಟಕ್ಕೆ ನಮಗೆ ವಿಶೇಷ ತಂಡವಾದ ಬಹುಮಾನದ ಆಯೋಜನೆ ಮಂತದ್ದು ಮಲ್ಲ ಮಟ್ಟದ ಒಂಜಿ ಕ್ರೀಡಾಕೂಟ ಕೊರೋಡೊಂದು ಇಪ್ಪುನಾಗ ಐಕೆ ಸ್ಫೂರ್ತಿ ಕಮ್ಮಿ ಆತನಂದು ಪನ್ಪುಣ ಒಂಜಿ ವಿಷಯ ಪನ್ನೊಂದು ನನಾತ್ ದುಂಬುದ ಮಟ್ಟಿಗೆ ಕೊಲ್ಯ ಕುಲಾಲ ಸಂಘದ ಈ ಒಂಜಿ ಕ್ರೀಡಾ ಸ್ಫೂರ್ತಿಗೆ ಅವೇಲಕ ಸಂಘಟನಾತ್ಮಕ ಅಭಿವೃದ್ಧಿಗೆ ನಮ್ಮ ಸಮಾಜದೊಟ್ಟಿಗೆ ಪೋಯಿ ಸಮಾಜ ಗಟ್ಟಿಯನೇ ನಮ್ಮ ಹಿಂದೂ ಸಮಾಜ ಗಟ್ಟಿ ಆಪುಣು ಹಿಂದೂ ಸಮಾಜ ಗಟ್ಟಿಯನೇ ದೇಶದ ಸುಭದ್ರತೆ ಭದ್ರತೆ ಆಪುಣಿಂದ ಪಂಡು ನಮ್ಮ ಮಾನಿಲ ಶ್ರೀಗಳ ಏಪಲ ಪನ್ಪೇರು ಅವೇಲಕ ಕೊಲ್ಯ ಕುಲಾಲ ಸಂಘದ ಈ ಮುಖಾಂತರ ಏನು ಪಣದುಲ್ಲ ನೆಕ್ಸ್ಟ್ದ ವಿಷಯಡು ನಮ್ಮ ಮಾತ ದುಮ್ಮಿಪಿರತ್ತು ನಮ್ಮ ಸಮಾಜದೊಟ್ಟಿಗೆ ಸೇರಿದು ನಮ್ಮ ಕೊಲ್ಯ ಕುಲಾಲ ಸಂಘದ ಮುಖಾಂತರ 14 ಗ್ರಾಮದ ಅಕ್ಕಲು ಪೂರ ಒಟ್ಟಿಗೆ ಅದು ನನಾತ್ ಎಡ್ಡೆ ಕೆಲಸ ನನಾತ್ ಸಾಮಾಜಿಕ ಕೆಲಸ ಮನ್ಪೇರ ನಮ್ಮ ಸ್ಫೂರ್ತಿ ಕೊರೋಡನ್ನು ಪಣದು ಈ ಒಂದು ಕ್ರೀಡಾಕೂಟದ ಆಯೋಜನೆ ಈ ಪಾತ್ರರೊಂದು ನನ್ನ ಮುಟ್ಟಗೆ ನಮ್ಮ ಮಟ್ಟಗೆ ಮಲ್ಲ ಮಟ್ಟದ ಕಾರ್ಯಕ್ರಮ ಆಯೋಜನೆ ಮನ್ಪೇರೆ ನಿಖಲ ಮಾತ ಸಹಕಾರ ಸ್ಫೂರ್ತಿ ಉಪ್ಪಾಡು ಪಣದು ಯಾನ್ ರೆಡ್ಡು ಪಾತ್ರ ವಿರಾಮ ಚಿಕ್ಕದೀಪೆ ಜೈ ಇನ್ ಜೈ ಕುಲಾಲ್ ಸ್ಮರಣಕ್ಕೆ ಅಧ್ಯಕ್ಷರು ಕೊರಡು ಬಣ್ಣದ ಏನು ಕೇಳೋದಿಲ್ಲ ಈ ಒಂಜಿ ಸಭೆಗೆ ವಿಶೇಷ ಉದ್ಘಾಟನಾ ಅಭ್ಯರ್ಥಿರಾಯನ ಸುಮಿತ್ ಸರ್ನಾಡ್ ಮೇರೆಗೆ ಈ ಒಂಜಿ ಸಭೆಗೆ ಬರ್ತದೆ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಸಭೆಯನ್ನು ಬಾರಿ ಪೊರ್ಲುಡು ನಡಪದ್ಕೊಂಡಂಚಿನ ಸುಮಿತ್ ಸರ್ನಾಡ್ ಮೇರೆಗೆ ಅಧ್ಯಕ್ಷರು ಸ್ಮರಣಕ್ಕೆ ಕೊರದು ಗೌರವಿಸೋಡು ಬಣ್ಣದ ಯಾನ ಕೇಳೋದಿಲ್ಲ ಅಂಜನೆ ಕಿಶೋರ್ ಕಣ್ಣತೀರ್ಥ ಮೇರುಲ್ಲೇರು ಮೇರೆಂಗ್ಲ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಸಭೆಗೆ ಸ್ವಾಗತ ಮತ್ತು ಮೇರೆಗೆ ಸ್ಮರಣಕ್ಕೆ ಕೊಡುವಂತ ಕೇಳೋದಿಲ್ಲ
ಅಂಚನೆ ಶಶಾಂಕ್ ಮಾಲಕರು ಭವಾನಿ ಮಾರ್ಬಲ್ಸ್ ಬುಕ್ ಗ್ರಾನೈಟ್ ಮಂಗಳೂರು ಬೇರೆಲ್ಲೊಲ್ಲೇರು ಬೇರೆಲ್ಲ ಈ ಒಂಜಿ ಸಭೆಟ್ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಸ್ಮರಣೆಗೆ ಕೊಡುಕೊಂಡೆ ಅಂಚನೆ ಸುನಿಲ್ ತೇವಲೊಲ್ಲೇರು ಅಧ್ಯಕ್ಷರು ಶ್ರೀ ವೀರಾಂಜನ ವ್ಯಾಯಾಮ ಶಾಲೆ ಕುತ್ತಾರು ಬೇರೆಲ್ಲ ಸ್ವಾಗತ ಮಂತೊಂದು ಸ್ಮರಣೆಗೆ ಕೊರಡು ಕೇಳೋದಿಲ್ಲ ಅಂಚನೆ ದೀಕ್ಷಿತ್ ಸಿವಿಲ್ ಇಂಜಿನಿಯರ್ ಉಳ್ಳೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಈ ಒಂಜಿ ಸಭೆಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಇತ್ತ ಕೆಲವೇ ಪೊರ್ತಡು ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಆಯರಂಡು ದಯಮಂತದ ಅತಿಥಿ ಸದಸ್ಯರಿಗೆ ಮಾತೆರೆಗಳ ಈ ಸಭೆಗೆ ಒಂಜೆ ಪಾತೆರಡು ಧನ್ಯವಾದನ ಸಮರ್ಪಣೆ ಮಂತೊಂದು ಇತ್ತೆ ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮ ನಡಪೆರವುಂಡು ಅವಕ್ಕೆ ಮಾತಾ ಅತಿಥಿ ಸದಸ್ಯರು ಕ್ರೀಡಾಂಗಣಕ್ಕೆ ಜತ್ತದು ತಾರಾಯಿ ದರ್ಪಣ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮನ ನಡಪಾಡು ಪಂಡದು ಯಾನ ಕೇಳೋದಲ್ಲೇ ಶಕ್ತಿ ದೇವತೆಗಳಿಗೆ ಮಾತ್ರ ಹೊಂದಿಸವೊಂದು 2026 ಕ್ರೀಡಾಕೂಟ ಅತ್ಯಂತ ಯಶಸ್ವಿಯಾದ ಪಂಡದು ಮಾತೆಲ್ಲ ಹಿರಿಯರ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಂತರೊಲ್ಲೇರೆ ಎಂಕ್ಲ ಸಂಘದ ಮಾಜಿ ಅಧ್ಯಕ್ಷ ಶ್ರೀ ಭಾಸ್ಕರ್ ಕುತ್ತರ್ ಬೊಕ್ಕ ಅನೊಟ್ಟಿಗೆ ಅತಿಥಿ ಗಣ್ಯರು ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಂತೇರೆ ಕಾರ್ಯಕ್ರಮ ಅತ್ಯಂತ ಯಶಸ್ವಿಯಾದ ನಡಪಡು ಕಿಶೋರ್ ಮೇರೆ ಈ ಒಂದು ಕಾರ್ಯಕ್ರಮದ ಬೌಲಿಂಗ್ ಪಾರ್ಟ್ ಮುಖಾಂತರ ಈ ಒಂದು ಪಂದ್ಯಾಟದ ಉದ್ಘಾಟನೆಗೆ ಚಾಲನೆ ಕೊಡ್ತೇವೆ ಕಣ್ಣತೀರ್ಥ ಮೇರೆ ಬೌಲಿಂಗ್ ಪಾಡೋದಿಲ್ಲ ಓ ಅದ್ಭುತವಾದ ಬೌಲಿಂಗ್ ಪ್ರದರ್ಶನ ಜೋಕ್ಲೆಗೆ ಕ್ರೀಡಾಕೂಟ ನಡಪಂದುಂಡು ಅನೇಶ್ ಟೀಚರ್ ರಾಜು ಕೆಂಪಣ್ಣು ದಮಂತದ ಮಾತಾ ಕಮಿಟಿ ಸದಸ್ಯರಲ್ಪ ಈ ಪಂದ್ಯಾಟ ಮುಗಿಪಾವು 8 ರಿಂದ 100 ಮೀಟರ್ ಬಲಿ ಬಲಿ ಜೋಕುಬರು ಬಲಿ ಸ್ಟಾರ್ಟ್ ಮುಗ ಮೇರಿನ ಪ್ರೀತಿ ಸಂಘದ ಪರವಾದ ಸ್ವಾಗತ ಮತ್ತು ಅನಿಲ್ ದಾಸ್ ಮೇರೆಗೆ ಕ್ಯಾಪ್ ಕೊಡ್ದು ಅರಿನ ಅಂಪೈರಿಂಗ್ ಇನ್ನಿತ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ನಡಪಾಡು ಪಂಡದಿಯಾನು ತರಗತಿ 100 ಮೀಟರ್ ಓಟ ಬಲ್ತಾರೆ ಓಕೆ ಅಲ್ಲ ಬಲ್ತಾರೆ 6 ಸ್ಪೀಡ್ ಉಳ್ಳರು ಅಜಿಪ್ಪ ಒಂದು ಲೆಕ್ಕ ಮಾತ್ರ ವಿಶೇಷವಾದ ಈ ಒಂದು ಸಂಘದ ಆಡಳಿತ ಕಮಿಟಿದ ಉಪಾಧ್ಯಕ್ಷರನ್ನ 21 2 3 ಕನ್ನಡ ಓಕೆ ಅಲ್ಲೇ ಬಲ್ತೇರು ಸುಲೋಚನ್ ಟೀಚರ್ ರಾಜೀವ್ ಕೆಂಪಮಣ್ಣು ನೆಕ್ಸ್ಟ್ ಟೀಚರ್ ಬಾರಿ ಸ್ಪೀಡ್ ಇಲ್ಲ ಯಾರು ಯಾಪನ ನಡತ ಸ್ಪೀಡ್ ಹೋಗ್ತೀರಿ ಆರಿ ರಾಜ್ಯಕ್ಕೆ ಹೋಗ್ತೀರಿ ಮಕ್ಕಳ ನಡುಟು ಸುರೂತ ಪಂದ್ಯ ನಡಬೆರುಂಡು ದೇವಂತದು ಕ್ಯಾಪ್ಟನ್ಸ್ ರೆಡಿ ಆದಿಪ್ಪಡು 5 ರಿಂದ 3 ಮೀಟರ್ ಓಟ ಗುಡ್ ಅಲ್ಲೇ ಬಲ್ತಾರೆ ಕೊಲ್ಯ 200 ಮೀಟರ್ ಓಟ ಬೆಲ್ತೊಂದು 8 ರಿಂದ 10 ಬಿಕ್ಕು ಪ್ರಸಾದ್ ಚೇತು ದಯಮಂತದೆ ಅಲ್ಲ ಬತ್ತನೆ ಅಲ್ಲ ಕೊಲ್ಲಿಯಾಗಿ ಬತ್ತನೆ ಕೀರ್ತಿನ ಕೊಡುತ್ತೇವೆ ಮಕ್ಕಳಿಗೆ ಅಭಿನಂದನೆ ಸಲ್ಲಿಸವನಲ್ಲ ಈ ಸರಿ ಎ ಬೊಕ್ಕ ಬಿ 2 ಟೀಮ್ ಎಲ್ಲ ಫೈನಲ್ಗೆ ಬೈದುಂಡು ಅವಿನ ಹತ್ರ ಸಂಘದ ಪರವಾದಾಗಲಿಗೆ ಅಭಿನಂದನೆ ಸಲ್ಲಿಸವನಲ್ಲ ಬಾರಿ ಯಶಸ್ವಿಯಾದ ನಡೆದ ನಚ್ಚಿನ 2026 ಕ್ರೀಡೋತ್ಸವ ಕುಂಪಾಲದ 2 ಟೀಮ್ ಫೈನಲ್
ಕುಂಪಾಲ ಎ ವರ್ಸಸ್ ಬಿ ಫೈನಲ್. ಕುಂಪಾಲ ಎ ವರ್ಸಸ್ ಬಿ ಉಡುಪುಜೇರ್ ಭಾರಿ ಜಿದ್ದಾಜಿದ್ದಿ നടത്തുന്നുണ്ട്. സൂപ്പർ ബുർത്തുജർ റെഡ് ടീമിലെ ബുർത്തുജി ആജി സാറത്ത് ആജിനും താജ് പെത്താജി വാ സൈഡ് പോപ്പെടുത്തുക അല്ലേ ಅಲ್ಲೇ ಒಂದು ಸೈಡ್ ಹೋಯ್ತೇರು. ಕುಲಾಲ ಮಂದಿರ ಕೊಲ್ಯ ಇದರ ವಾರ್ಷಿಕ ಕ್ರೀಡೋತ್ಸವದಲ್ಲಿ ಹಗ್ಗ ಜಗ್ಗಾಟದ ಈಗಾಗಲೇ ನೋಡಿ ಅಲೆ ವೈದ್ಯರಿಗೆ ಅಲೆ ಆತಿಜಿ ಆತಿಜಿ ಸ್ಟಡಿ ಸ್ಟಡಿ ಒಂದು ನಿಮಿಷ ಕಿಶೋರ್ ಸ್ಟಡಿ ಅಲೆ ಕುಂಪಲ ಏಲ ಕುಂಪಲ ಬೀಲ ಅಲೆ ಅಲೆ ವೈದ್ಯರು ಅಲೆ ಒಂದು ಸೈಡ್ പോകുന്നുണ്ടോ ಕಾಲ್ ಜೋರ್ದ ಒಂಜಿ ಬಿರುಸಿದ ಉಮೇಶ್ ಅಣ್ಣನ ಒಂಜಿ ಸ್ಪಿರಿಟ್ ಹಂಚಿಡ್ದು ಬರುന്നുണ്ടോ ಒಂದು ಸೈಡ್ ಕುಂಪಲಗೆ പോകുന്നുണ്ട് ಒಂದು ಸೈಡ್ ಬೀರಿಗೆ പോകുന്നുണ്ട് ಕಾಲ್ ಜೋಡ್ പോകുന്നുണ്ട് ಅಲೆ ಅಲೆ ಕುಂಪಲಗೆ ರೆಡ್ಡ ಕುಂಪಲಗೆ പോകുന്നുണ്ട് ಓಡಿ പോകുന്നുണ്ട് ಕಾಲ್ ಜೋಡ್ പോകുന്നുണ്ട് ಅಲ್ಲೇ ಮಹಿಳೆಯರು ಕೊಲ್ಯ ಕುಲಾಲ ಮಂದಿರದ ಈ ಕ್ರೀಡೋತ್ಸವದಲ್ಲಿ ಹಗ್ಗ ಜಗ್ಗಾಟಕ್ಕೆ ತಯಾರಿಯಲ್ಲಿದ್ದಾರೆ. ಅಲ್ಲೇ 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 ಕೋಟೆಗಾರರು ಹೋಯ್ತಂದಿಲ್ಲರು ಜಯಶ್ರೀ ಕೆಲವು ಬಾರಿದು ಅಲೆ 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 ಹೋಯ್ತಾರೆ ಅಲೆ ಕೋಟೆಗಾರರು ಕೊಲ್ಯ ಇಂಚಿ ಪಾಸ ಅವನೊಂದು